ಹಲೋ ಗೈಸ್, ಪೂರೆಗ್ ನಮಸ್ಕಾರ, ಪೂರೆಗ್ಲ ಸ್ವಾಗತ. ಅಂಚನೆ ಏಪಲ ಕುಷ್ಟು ಪ್ಲೇ ಏಪಲ ತೇಲ್ತು ಪ್ಲೇ ಗೈಸ್. ನಮಿನಿ ದಾಯ ಬತ್ತಿನ ಬಣ್ಣ ವೆರೈಟಿನ ವೀಡಿಯೋ ಎನ್ನಳ ಕೂಡ ವೆರೈಟಿ. ಅಂಚನೆ ಅವು ದಾಯ್ತಿ ವೀಡಿಯೋ ಅಂತ ಪನ್ಪ. ಐಕ್ ದುಂಬು ಏನು ಕೂಲಿಂಗ್ ಗ್ಲಾಸ್ ಪೂರ ಬರ್ತದೆ. ಬಣ್ಣ ಪಿದೈ ಭಯಂಕರ ದುಂಬು ಗೈಸ್. ಐಕ್ ಆ್ಯನ್ ಕೂಲಿಂಗ್ ಗ್ಲಾಸ್ ಪಾಡ್ತೇನೆ. ಅಂಚನೆ ನಮ್ಮ ಇನಿ ಕೂಲಿಂಗ್ ಗ್ಲಾಸ್ ಪಾಡ್ದೇ ವೀಡಿಯೋ ಅನ್ಪುಗ ಗೈಸ್. ದಾಯ್ತಾ ವೀಡಿಯೋ ಪಂಡ ಇನಿ ಒಂದು ದೀಪಾವಳಿಗೆ ಶೀರ ಮಂತಿತ್ತೇರು. ಶೇರ್ ಮನ್ನ ಏನ ಫ್ರೆಂಡ್ ಉಲ್ಲೇರು ಪ್ರಮೋದ್ ಪನ್ಪಣೆ ಆಯ್ ಮಂತ್ರೆ ಮಿಲ್ಕ್ ಶೀರ ಅಡ್ಡಿಪೊಳಿ ಇತ್ತುಂಡು. ಅಂಚನೆ ಆ ಶೀರಡ್ ಚೂರು ಒರಿತ್ತುಂಡು ಸಾಮಾನು ಪೂರ. ಆ ಸಾಮಾನು ಅಂತ ದಿಡಿದು ನಮ್ಮ ಒಂಜಿ ಕಿಡ್ಲಾಯಿನ ಆಯ್ತಾ ಶೀರ ಮನ್ಪುಗ. ಅವು ಕರಂಚುನ ಗೊತ್ತುಜಿ ಆನ ನಮ್ಮ ಎನ್ನ ಲೆಕ್ಕೊಡೊಂಜಿ ಟ್ರೈ ಮಂತುಕ ಆ ರೀತಿ ರಾಪಂಡು ಬಂಡದ್ದು ಬಲೆ ಪೋದು ನಮ್ಮ ಇನಿ ಯೆಲ್ಲೋ ಕಲರ್ ಶೀರ ಮನ್ಪುಗ ಗೈಸ್. ಹಲೋ ಗೈಸ್, ನಮ್ಮ ಶೀರ ಮನ್ಪಿರ ರೆಡಿ ಮನ್ಪುಗ. ಐಕ್ ರೆಡಿ ಪೂರ ಆತಿರಿ. ನಾ ಶೀರ ಮನ್ಪಿರ ಮಾತ್ರ ಬಾಕಿ ಗೈಸ್. ಐಕ್ ನಮ್ಮ ಒಂಜಿ ಎಲ್ಲೇ ಒಂಜಿ ಪಾತ್ರೆ ದಿರ್ಕ ಪಾತ್ರೆ ತಿನ್ನೋದಕ್ಕ ಗ್ಯಾಸ್ ಓನ್ ಅನ್ಪು. ಗ್ಯಾಸ್ ಓನ್ ಅಂಚಿನ ಒಂದು ನಮ್ಮ ಶೀರ ರೆಡಿ ಆಂಡ್ ಓನ್ ಆಂಡ್ ಚೂರು ಎಲ್ಲಿ ಹಿಡಿದಿಲ್ಲ ಗ್ಯಾಸ್ ಐಡ್ದಕ್ಕ. ಒಂತೆ ವಾಟರ್ ಪಾಡ್ಲೆ, ವಾಟರ್ ನೀರು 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 ಪಾಡ್ಲೆ ಗೈಸ್. ನಿಕ್ಲೆ ಎದ್ದು ಬೋಡು ಆತು ಪಾಡ್ಲೆ. ಏನಲ್ಲ ಇಕ್ಲೆ ಪಂಡದಾಲ ಗೊರ್ಪು ನಿಕ್ಲೆ ಪೂರ ಗೊತ್ತುಪ್ಪು. ಯಾನ್ ಎನ್ನಂದೋಜಿ ಮನ್ಪುಣೆ ಒಂದು ವಾರಿ ತಿರಿ ಸಕ್ಸಸ್ ಆಪುಂಡು ಗೊತ್ತುಜಿ ಗೈಸ್. ಏನ ಕರಂಚುಂಡ ಗೊತ್ತುಜಿ ಗೈಸ್. ಐಡ್ದಕ್ಕೆ ದಾಯ್ತ ಮಾಡ್ಬಿಡು ಮಂಡ ನೀರು ಬೆಚ್ಚ ಹಿಡ್ದಕ್ಕೆ ನಮ್ಮ ಸಕ್ಕರೆ ಅಜ್ಜ ಸಕ್ಕರೆ ಸುಗರ್ I ಮಾಡು ಎಡ್ ಬೊಡನಾತ್ ಬಲ್ಲೆ ಸಕ್ಕರೆ ಮೈನದು ಬರೋಡು ಗೈಸ್. ಸಕ್ಕರೆ ಪಾನ್ ಹಿಡ್ದಕ್ಕ ಐನ್ ಅಡ್ಡಿ ಪೊಲ್ಟಿ ಮಿಕ್ಸ್ ಮಾಡ್ಬಿಡು ಗೈಸ್. ಇಂಜನೆ ಮಿಕ್ಸ್ ಮಾಡ್ಬಿಡು, ಮಿಕ್ಸ್ ಮಾಡ್ಬಿಡು, ಮಿಕ್ಸ್ ಮಾಡ್ಬಿಡು, ಮಿಕ್ಸ್ ಮಾಡ್ಬಿಡ ಮಾಡ್ಬಿಡ. ಅಡ್ಡಿ ಪೊಲ್ಟಿ ಸೌಂಡ್ ಪೂರ ಬರ್ಕೊಂಡು ಜಾಗ್ರತೆ ಅನ್ಬಿಡು. ಸುಗರ್ ಬರೋಣ ಮಂಚ ಜಿಂಜ ಬಾಡ್ಲೆ ಸುಗರ್ ದಯ ಪಂಡ ನಮ್ಮ ಮನ್ಪುಣ ಶೀರ ಅವು ಎಡ್ಡೆ ಚೀಪೆ ಅವನು ತಿನ್ನಾಗ ಸ್ವೀಟ್ ಸ್ವೀಟ್ ತಿಕ್ಕೊಂಡು ಗೈಸ್. ಎಡ್ಡೆ ಮಿಕ್ಸ್ ಮನ್ಪ್ಲೆ. ಮಿಕ್ಸ್ ಮಂತ್ರೋಡ್ಗೆ ದಾಯ್ತ ಮಾಡ್ಬಿಡು ಪಂಡ ಚೂರು ಉಪ್ಪು ಪಾರೋಡು, ಉಪ್ಪು ಅಂದತ್ತ ಸಾಲ್ಟ್ ಪಾರೋಡು. ಸಾಲ್ಟ್ ತುಲಿ ಚೂರು ಅಂದತ್ತ ದಿಂಜ ಬರಲಿ ದಿಂಜ ಬಂಡ ಜಾಸ್ತಿ ಅವು ಅಂದತ್ತ ಹೊರಡು. ಐನ ಸುಗರ್ ಸಕ್ಕರನ್ನ ಐನ ಅಡ್ಡಿ ಬೊಲ್ಟೆ ಮಿಕ್ಸ್ ಮನ್ಪ್ಲೆ, ಮಿಕ್ಸ್ ಮನ್ಪ್ಲೆ, ಮಿಕ್ಸ್ ಮನ್ಪ್ಲೆ, ಮಿಕ್ಸ್ ಮನ್ಪ್ಲೆ. ಮಿಕ್ಸ್ ಮಂತ್ರೋಡ್ಕ ದಾಯ್ತ ಮಾಡ್ಬಿಡು ಚೂರು ಹೊಡ್ತು ಕಾಪಡು. ಎಡ್ಡೆ ಬೆಚ್ಚ ಉಂಡು ಈ ನೀರು. ನೀರು ಪೂರ ಅಡ್ಡಿ ಬಲ್ಟಿ ಬೆಚ್ಚ ಒಂದುಂಡು. ಸಕ್ಕರೆ ನೀರು ಅಡ್ಡಿ ಬಲ್ಟಿ ಬೆಚ್ಚ ಅಂಡ್ ಬೆಚ್ಚ ಹಿಡಿದಕ್ಕೆ ದಾಯ್ತ ಮಾಡ್ಬಿಡು ಉಂಟ. ಬೊಂಬೈ ಹಿಡಿದು ಕುಂತನ ಬೊಂಬೈ ಸಜ್ಜಿಗೆ ಬರೋಡು. ಅಂಗೈ ಹಿಡಿದುಕೊಂಡು ಬೊಂಬೈ ಸಜ್ಜಿಗೆ ಪೊಡಿ ಸಜ್ಜಿಗೆ. ಈ ಸಜ್ಜಿಗೆ ಮೈನ್ ಅದು ನಮ್ಮ ಶೀರಾಗಿ ಬಾರೋಡು. ಅವಳ ಹೊರಟ್ಟೆ ಒಡರಲ್ಲಿ ಜನ ಬಿರ್ಕೊಂಡು ಗೈಸ್. ದಾಯ ಬಂಡ ಅವು ಜನ ಅಡ್ಡಿ ಪೊತ್ತುಡು, ಅಡ್ಡಿ ಪೊತ್ತು, ಅಡ್ಡಿ ಪೊತ್ತುನ ನಮ್ಮ ಶೀರ ಆಳವು. ಜನೇ ಪಾಡು ಪಾನ್ ಹಿಡ್ದುಕ ಅಡ್ಡಿ ಪೊಳ್ಳಿ ದೂರ ಉಂಟು. ದಾಯ ಬಂಡ ಅವು ನೀರು ಜನೇ ನೋಡು ಮಿಕ್ಸ್ ಮಾತ್ರ ಹಿಡಿದು ಬೊಂಬೈ ಸಜ್ಜಿಗೆ ಜನೇ ಪಾಡು ಗೈಸ್. ಹಿಡಿದು ಇಟ್ಲಿ ಎತ್ತು ಬೋಡು ಆತು ಪಾಡು. ಹಲೋ ಗೈಸ್, ಬೊಂಬೈ ಸಜ್ಜಿಗೆ ಮಿಕ್ಸ್ ಮಾಡ್ಬಿಡು. ನಮ್ಮ ಮಿಕ್ಸ್ ಮಾಡ್ಬಿಟ್ಟು ಉಂತಾರವಳ್ಳಿ ಜನೇ ಮಿಕ್ಸ್ ಬಂದು ಒಂದು ಬೋಡು ಗೈಸ್. ಹಲೋ ಗೈಸ್, ಐಡುಗೆ ದಾಯ್ತ ಮಾಡ್ಬಿಡು ಗೊತ್ತಲ್ಲ. ಮಿಕ್ಸ್ ಮಂತ್ರ ಒಟ್ಟಿಗೆ ನಮ್ಮ ದಾಯ್ತ ಮಾಡ್ಬಿಡು ಗೊತ್ತಲ್ಲ. ನಮ್ಮ ಫ್ರೈ ಮಂತನ ಬೀಜ ದ್ರಾಕ್ಷಿನ ಪೂರ ಇಂಚ ಪಾಡು ದಾಯತ ನಾವು ಎಡ್ಡೆ ಮಿಕ್ಸ್ ಅವ. ಕಲರ್ ಜಿಂಜ ಬರೋಡು ಕೆಮಿಕಲ್ ಅದ ಚೂರು ಬಾಣ ಕಲರ್ ಬಡಿ. ಹಲೋ ಗೈಸ್, ಶೀರ ರೆಡಿ ಆಂಡ್ ಶೀರ ರೆಡಿ ಹೊಡಿತದ ಆಯ್ತು ಮಾಡ್ಬಿಡು. ಒಂಜಿ ಪಾತ್ರೆ ತಂದು ಐಕ್ ಚೂರು ನೆಯ್ಯಿ ಮೈಪೋನು. ನೆಯ್ಯಿ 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 ಗೊತ್ತುಂಡ? ತುಪ್ಪ ತುಪ್ಪ ನಮ್ಮ ತುಪ್ಪ ಮೈಪೋನು ಗೈಸ್. ತುಪ್ಪ ಜಿಂಜ ಮೈಪೊಡ್ಚಿ, ಚೂರು ಮೈತನ ರೇಟ್ ಜಾಸ್ತಿ. ಚೂರು ತುಪ್ಪ ಮೈತದೆ ಎಡ್ಡೆ ಮಿಕ್ಸ್ ಮಾಡ್ತಾರೆ ಗೈಸ್. ಅಡ್ಡಿ ಬಡ್ಡೆ ಮಿಕ್ಸ್ ಮಾಡ್ತಾರೆ. ಮಿಕ್ಸ್ ಮಾಡ್ತಾ ಇಂಚ ಪಾಡ್ಲದಿತ್ತದ. ಗೈಸ್, ನಮ್ಮ ಶೀರ ರೆಡಿ ಆಂಡ್ ಗೈಸ್, ಅಡ್ಡಿ ಬೊಲ್ಟೆ ರೆಡಿ ಆಂಡ್. ಫುಲ್ ಐದುಕ ಮೇಲ್ಗ್ ಚೂರು ಡ್ರೈ ಫ್ರೂಟ್ ಪಾಡ್ಲೆ. ಚೂರು ದಾಲ ಇತ್ತಂಡ ಚೂರು ಫ್ರೈ ಮನ್ಪೊಡ್ಚಿ ಆಡಿಂಚ ಪಾಡ್ದುಲ್ಲೆ. ಒಂಜಿ ಡಿಸೈನ್ಗೆ ಸೋಪುದ ಪಾಡ್ದುಲ್ಲೆ ಗೈಸ್. ತೂಲೆ ನಿಕುಲು, ಅಡ್ಡಿ ಬೊಲ್ಟೆ ಆಂಡ್, ಕಿಡಿಲಾಂಡ್ ಕಿಡಿಲಾಂಡ್. ಹಲೋ ಗೈಸ್, ಅಡ್ಡಿ ಬೊಲ್ಟು ತುಂಬುಂಡು ಗೈಸ್, ಕಿಡಿಲದುಂಡು ಗೈಸ್. ಅಂಚೆ ನಮ್ಮ ಇಲ್ಲದ ಸೈಡ್ ಚೂರು ಪೂದೈಯೂರ ನಡ್ತೆ, ಕೆಲವು ಚೆಗುರ್ತುಂಡು, ಕೆಲವು ಸೈಯರ ಆತುಂಡು ಗೈಸ್. ಅಂಚೆ ನಮ್ಮ ಶೀರ ಮಂತದ ಇನ್ ಟೇಸ್ಟ್ ಮಂತ್ ಪರ್ಕ ಗೈಸ್, ಆ ರೀತಿ ಉಂಡು ಬಂದದು. ಐಕ್ ನಮ್ಮ ಒಂಜಿ ಸ್ಪೂನ್ ರೆಡಿ ಬಂತದ. ಒಂಜಿ ಸ್ಪೂನ್ ಒಂಜಿ ಲೋಕಡೆ ಕಟ್ಟದ, ಇಂಚ ಕಟ್ಟೋನು ಕಟ್ಟಂಡ ಶೀರ ಬಳಸಿದ್ರೆ ಈಸಿ ಆಪುಂಡು ಗೈಸ್. ನಮ್ಮ ಇಲ್ಲದಲೆ ಪೊಗ್ಗುದು ಅಡುಗೆದ ಕೋಣೆಗೆ ಪೋಯಿ ಗೈಸ್. ಅಡುಗೆದ ಕೋಣೆ ಎಂಚಾತನು ಪಂಡ ಯಾನ್ ಶೀರ ಮಂತನ ಲಗಡಿ ಪೋತುಂಡು ಗೈಸ್. ತುಲೆ ವಾ ರೀತಿ ಶೀರ ಉಂಡು ತೂಕ ಗೈಸ್. ಯೆಲ್ಲೋ ಕಲರ್ ದ ಶೀರ ಗೈಸ್. ಟಾನ್ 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 ಟಾ ಅಡ್ಡಿ ಬಳ್ಳಿ ತೋಜುಂಡು. ನನ್ನ ಬಲ್ಸ್ ತಿಂದು ತೂವೊಡತೆ ವಾ ರೀತಿ ಟೇಸ್ಟ್ ಉಂಟು ಪಂಡದು. ಹಲೋ ಗೈಸ್, ನಮ್ಮ ಈ ಸ್ಪೂನ್ ಉಡು ಬಲ್ಸುಗ. ಹಲೋ ಗೈಸ್, ನಮ್ಮ ಶೀರನ್ ಟೇಸ್ಟ್ ಮನ್ಪುಕ. ಯೆಲ್ಲೋ ಕಲರ್ ದ ಶೀರನ್ ಟೇಸ್ಟ್ ಮನ್ಪುಕ. ವಾ ರೀತಿ ಉಂಡು ತುಲೆ, ಯಾನ್ ಚೂರು ದೆತ್ತೊಂದೆ. ವಾ ರೀತಿ ಉಂಡು ತೂಕ ಗೈಸ್. ನಮ್ಮ ಮಂತ್ನ ಒಂಜಿ ಎಕ್ಸ್ಪೆರಿಮೆಂಟ್ ಶೀರ. ವಾ ರೀತಿ ಉಂಡು ತೂಕ ಗೈಸ್. ಟಾನ್ ಟಾನ್ ಟಾನ್. ಅಡ್ಡಿಪೊಲಿ ಉಂಡು. ಚೂರು ಚೀಪೆ ಕಡಿಮೆ ತೋಜುಂಡು, ಸಕ್ಕರೆ ಇಜ್ಜಾಡ್, ಚೂರು ಚೀಪೆ ಕಡಿಮೆ. ಅಂಚನೆ ಈ ಶೀರದ ವಿಡಿಯೋ ಇಷ್ಟ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಗಿಟ್ಟದನ ಬೆಲ್ ಐಕನ್ ಕ್ಲಿಕ್ ಮನ್ಪುಲೆ. ಅಂಚನೆ ಅಪ್ಲ ಕುಷ್ಟುಪ್ಲೆ ಅಪ್ಲ ತೆಲ್ತುಂಪ್ಲೆ ಗೈಸ್. ಅಂಚನೆ ಇಂಚಿನ ಇಲ್ಲಲು ಕುಲೊಂದು ಪುಣಗ ಅಡ್ಗೆ ಪೂರ ಟ್ರೈ ಮನ್ಪುಲೆ, ಅವು ಎಂಜಾಯ್ ಆಪುಂಡು. ನಮ್ಮ ಅಡಿಗೆ ಮನ್ಪುಣಗ ಎಂಕಲ ಗೊತ್ತಿಜನ್ ಶೀರ ಎಂಚ ಮನ್ಪುಣಂಡದು. ಇಂಚನೆ ಮಾಂಸ ತೂಯಿನೆ ಒಂಜಿ ಸಾಧಾರಣ ಎಡ್ಡೆ ಆತಂಡು. ಆಂಡ ಚೀಪೆ ಚೂರು ಕಡಿಮೆ ಗೈಸ್. ಆಡುಂಟ ಪೂರ ಗುಡ್ ಬೈ.